Hi guys, welcome to ಎಂಗ್ಲಿತ್ತೆ ಅಣ್ಣಪ್ಪನ ಊರು ಬಂದಿಲ್ಲ ಊರು ಹೋದು ಮೂಜಿ ಗಂಟೆಗೆ ಇತ್ತು ಲೆತ್ತದ ಒಬ್ಬನೇ ಮುಳ್ಳಿ ಹಾಯ್ ಮಾಡು ಹಾಯ್ ಮಾಡು. ಎಲ್ಲಿಗೆ ಎಲ್ಲಿಗೆ? ಹುಬ್ಳಿಯಿಂದ ಅಲ್ಲಿಂದ ಟ್ರೈನ್ ಒಂದೇ ಟ್ರೈನ್ ಒಂದೇ ಟ್ರೈನ್ ಎರಡು ಟ್ರೈನ್. ಇಲ್ಲಿಂದ ಹುಬ್ಳಿ, ಹುಬ್ಳಿಯಿಂದ ಹುಬ್ಳಿಯಿಂದ ಮತ್ತೆ ಸಿಂಧನೂರು ಡೈರೆಕ್ಟ್ ಸಿಂಧನೂರು. ಅಲ್ಲಿಂದ ಬಸ್ ಅಲ್ಲ, ಅಲ್ಲಿಂದ ಆಟೋ ಆಟೋ 150 ರೂಪಾಯಿ ಕೊಟ್ಟರೆ 5 ಜನ ಹೋಗ್ಬೋದು ಆಟೋ. ಹೋಗಿಲ್ಲ ಎಕಡೆ ಬಿದ್ದಾರ್ದ ಮೂಜಿ ಗಂಟೆ ಟ್ರೈನ್ ಮಿಸ್ ಆಗಿರುತ್ತದೆ. ಮೇ ಲೇಟ್ ಬಂತೀನಿ ಬೇಗ ಬರ್ಬೇಕು ಅಲ್ಲಿ ಸೈಕಲ್ ಲೇಟ್ ಬಂದದ್ದು. ನಾವು ದುಡ್ಡು ಸೇವ್ ಮಾಡ್ಬೇಕಂತ ಎನಿಸಿ ನಾವು 2 ಜನ ಹೋಗುದು 3 ಜನ ಹೋಗುದು. ಅದರಿಂದ ಒಬ್ಬ ಬಂದು ಹ್ಯಾಡ್ ಆದ ಮತ್ತೆ ಇನ್ನೊಬ್ಬ ಬಂದು ಹ್ಯಾಡ್ ಆದ 5 ಜನ ಕರ್ಕೊಂಡು ಬಂದಿದ್ದಾರೆ. ಇವಾಗ ಆಲ್ರೆಡಿ 1000 ರೂಪಾಯಿ ಮುಂದೆ ಮುಚ್ಚಿಟ್ಟಿದ್ದಾರೆ. 1000 ಇದು ಅವನ ಅಂಡಿ 1000 ಅಲ್ಲೇ ನಾನು ಹೋಗಿ ಬನ್ನಿಯ ಅಯ್ಯ ಒಂಜಿ ರಡ್ಡು ಜನ ರಡ್ಡು ಜನ ಬಂದು 4 ಜನ ಅಲ್ಲೇ ತಂದಿತ್ತಿಗೆ 1000 ಖರ್ಚು ಈಗ. ಬಿಸ್ಕಿಟ್ ಆತೆ ಕೊರ್ರಿ ಮಕ್ಕಳೇ ಶೇಖರ್ ನಮಗೆ ಚಿನ್ನ ಸೃಜನ್ ಮೇ ಮೇನ ಫ್ಲೈಟ್ ನಮಗೆ ಓಕೆ ನಮ್ಮ ಬೊಕ್ಕದಿಗೆ ನಮಗೆ ನಮ್ಮಿ ಸುರೇಶಿ ಸುರ್ಚೂರ್ ಗಡ್ಡಿ ಸುರೇಶಿಗೆ ಶೇಖರ್ ಪಪ್ಪು ಶೇಖರ್ ದಾದಾಗೆ ಆ ಪಾರ್ಕ್ ಎದ್ದು ಕೊಡ್ತೇವೆ ಯಾವ ಕುರ್ಕುರೆ ತುರುತುರೆ ತುರ್ತುರೆ ಎದ್ದು ಕೊಡ್ತೀವಿ. ಅಂದ್ರೆ 10,000 ನೆಕ್ 10,000 ಖರ್ಚು ಒಂದು ಆಯ್ತು. ಯಾನ್ ಮೊಬೈಲ್ ಇದೆ. ಓಕೆ ನಮ್ಮ ಪಕ್ಕದಿಕ್ಕೆ ಈಗ ಒಂದು ಒಣಸ್ತದೆ ಚಾವು ಗಂಟೆ ಐನ ಉಂಟ ಒಂದಿಲ್ಲ ರೋಲ ಉಂಟ ಇರಿ ಹೋದರ್ಪ ಅಲ್ಲೇ ಗುಡ್ಡೆ ಗುಡ್ಡೆ ತೋಡಿ ಗುಡ್ಡೆ ಫೋಟೋ ಬರೋದು ಎತ್ತೊಂದಿಲ್ಲ ಮೂಲು ಉಂಟದು ತುಲೆ ಏನೇನು ಫೋಟೋ ಶೂಟಿಗೆ ತಿಗಲ್ಲ ಆಗ್ತದೆ ಏನ ವಾ ಕರ್ಮ ರಿಪ್ಪು ಗೊತ್ತಿಚ್ಚಿ ತುಯರ ನಿಮಕ್ಕೂ ಬರಲಿ ಇಂದ ಅವಳರಿ ಕೂಚಿಲಿಂಗುಲ್ಲ ಲಲ್ಲ ದಾದ ಮೇ ಪಾತೇರ್ ಮೇ ನಾ ಮೇನದಿಪ್ಪು ಫೋಟೋದ ಮರಲಿ ಅಣ್ಣಯ್ಯ ಇಲ್ಲಿದೆ ಹೀಗೆ ನನ್ನ ಹಿಂದೆ ಅಣ್ಣಯ್ಯ ವೆಜ್ಜಿಗೆ ತಿಗಲೆ ಬೇನ ಅಲ್ಲೇ ತಿಗಲೆ ಬೇನಗಿ ಅಲ್ಲೇ ಆಸ್ಪತ್ರೆಗೆ ಒಳ್ಳೆ ತಿಗಲೆ ಬೇನಿಗೆ ಅದು ಅಣ್ಣ ಬಗ್ಗೆ ಅಡ್ಲ ಹೋಗುಜ ಟ್ರೈನ್ ಎಲ್ಲ ಕಾಂಡೆ ಇತ್ತು ನಾನು ಕಾಂಡೆ ಹಾ ಎಲ್ಲೇ ಕಾಂಡೆ ಆಜು ಗಂಟೆ ಆಜು ಗಂಟೆ ಗುಡ್ ಬ್ರಾಂಡ್ರ ಗಾಯ್ಸ್ ಮುಂಡು ಕಟ್ಟೋದಿಲ್ಲ ತುಲೆ ಕಾಂಡದ 4 ಎನ್ಮ 4 3 ಗಂಟೆ ಏತ ಮೇ ಪೂನ ಬೇವಾಡಿಸಿ ನಾಯ್ತ ಮಗನ ಮೇರ್ನ ಏರ್ಪೋರ್ಟ್ ಏ ಮೇ ಕೂಲ್ ಬೋರ್ಡ್ಗೆ ಬೊಪ್ಪ ತೂವೇರಿಯ ನಿನ್ನ ಬೊಪ್ಪ ತೂವೇರಿ ವಿಡಿಯೋ ಟ್ರೈನ್ ಬೊಪ್ಪ ಸೆಂಡ್ ಅನ್ಪುಗ ನಾನು ಕೂಲ್ ಬೋರ್ಡಿಗೆ ಕೂಲ್ ಬೋರ್ಡಿಗೆ they ಶೇಖರಣ್ಣ ಕೂಲ್ ಬೋರ್ಡಿಗೆ ಶೇಖರಣ್ಣ ಭಾರಿ ಬಂಗ್ಲೆಗೆ ರೈಲ್ವೆ ಸ್ಟೇಷನ್ ಇಲ್ಲ 8 ಗಂಟೆ ಟ್ರೈನ್ ಸಿಂಗನವರೆಗೂ ಸುಮ್ಮನೆ ತಿಗಲ್ಲ ಎಂಕಲ ಪಂತಿನ ಇಜ್ಜಿ ನಟದಲ್ಲಿ ಹೌದಾ ನಿಂಗೆ ನಾವು ಬೇವರ್ಸ್ ಇದು ಬಿಕಾರಿ ಅಂತ ಕಾರಲ್ಲಿ ಇದು ಬಸ್ಸಲ್ಲಿ ಕರ್ಕೊಂಡು ಹೋಗಿದ್ಯಾ ರಾಜಂತರ ಮುಂಡು ಬಾಲಿ. ಹಲೋ ಗೈಸ್, ಎಂಕುಲು ಮಾರ್ನಿಂಗ್ ಏತ್ ಒರ್ಮರೆ ಅವನು ಬರ್ತದೆ ಅಮ್ಮಿ ಓ ಮೇನ ಸಿಂಗನೂರು ನಲ್ಲ 2 ಗಂಟೆಗೆ ಮೇನ ಕಾಣೆನಿ 3 ಗಂಟೆ ರಡ್ಡು ಜೋಕಲ್ ತಿಕ್ಕಿದ್ದಾರೆ. ನಿನ್ನ ಹೆಸರೇನು? ಹೆಸರೇನು? ಶಿವಂಶ. ಶಿವಂಶ ಶ್ರೀಹರ್ಷ. ಶ್ರೀಹರ್ಷ ಏನು ಅಮ್ಮ ಎಲ್ಲಿ ಯಾವ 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 ಗಂಗಾವತಿ ಅವರು ಇಬ್ರು ಸಿಕ್ಕಿದ್ದಾರೆ ಮಕ್ಕಳು. ಶ್ರೀಶಾಂತ. ಶ್ರೀಶಾಂತ್ ಕೈ ಮುಗಿಯರಿ ದೇವರೇ. ಸೈ ಸೈ ಮಗಳು ತೆಗೆದರೆ ಒಂಜಿ ರೈಲ್ವೆ ಸ್ಟೇಷನ್ ಪಾಸ್ ಆಂಡ್ ದಾದಾ ನನ್ನ ಇಂಗ್ಲ ಆಯನ ಊರು ಬೋದು ಮೂಲ ಕಟ್ಲೆದ ಬರ ಒಂದುಂಡು ದೈ ಉಂಡು ತುಲೆ ಅತ್ತಿ ಅತ್ತಿಲ ಕಟ್ಲೆ ಬೊಕ್ಕ ಜೋಳ ಪುರ ಆಪುಂಡು ಮೂಲು ಜನ ಬರೊಂದುಲ್ಲೇರು ನಮ್ಮ ಉಂತುಜಿ ಜಾಸ್ತಿ ಹೊರ್ತು ಉಂತುಜಿ ಹೋಪುಂಡು ಟ್ರೈನ್ ಇಲ್ಲ ಎಂತ ಬ್ಲಾಗ್ ನಮ್ಮ ಕಂಟಿನ್ಯೂ ಮನ್ಪು ಬೊಕ್ಕ ಅದೇ ಅಜ್ಜಿಯರ್ ಬತ್ತೀರ ಅಜ್ಜಿ ಅಜ್ಜಿಯರ್ ಬಣ್ಣ ಅಜ್ಜಿಯರ್ ಏನು ಪಾಡು ಸೀಟ್ ಕೊಲ್ಲು ಇದಿನ ಟ್ರೈನ್ ಪೋಪುಂಡು ಟ್ರೈನ್ ಪೋಂಡ ಉಂಟು ಸರಿ ಉಂಟು ಆ ಪೂಸೆ ಸಾ ಉಪ್ಪರೆ ಬ್ಯಾಕ್ 0.5 ಆಪುಂಡು. ಕ್ಯಾಮರಾ ಸರಿ Finally, long journey. Long journey. Reach. 24 hours. 24 hours. Guys, meet brush ಆದ ಬಗ್ಗೆ ಬೇರೆ ಗುಡ್ಲ ಹೋದು ಗುಡ್ಲ ಸಾರಿ ಇದೇ ಮೆಂಟೈ ಮೆಂಟೈ ಹೋದು ಮೆಂಟಲ್ ಅಂತದ್ದು ಒಣಸ್ ಬಂದು ಓಕೆ thank you food ಎಂಚಿತ್ತು guys site number 1 ಒಟ್ರಾಶ್ ಗಾನ ಸೈಕ್ ಗಾರ ಅಂತಿದ್ದೀರಿ ಅಬ್ಬಾ ಕಣ್ಣು ಕಣ್ಣು ನೀರು ಜಾತೊಂದು ಒಬ್ಬಲ್ಲಿ ಮಣ್ಣಾಗಿ ಖಾರ ಐತಿ ಮೆಣಸು ತಿಂದವ್ರಿ ಮಡಕೆ ಐತಿ ಮಂಗಳೂರು ಚಪ್ಪೆ ತಿಂದು ತಿಂದು ಹುಬ್ಳಿದು ಖಾರ ತಿಂದ್ಬಿಟ್ಟಿದೆ ಯಬ್ಬಾ ಗೈಸ್ ಆರ್ಡರ್ ದಿಪ್ಪರೆ ಎಲ್ಲಿ ಒಂದು ಐಟಮ್ ದಿಪ್ಪರೆ ಇಂಚು ಬೈದ ಅಂಗಡಿಗೆ ನೀವು ಮಕ್ಕಳು ಅಂಗಡಿದ ಓನರ್ ಓನರ್ ಮಗಿ ಒಂದು ಮೆಗ್ಗಿ ಯಾರು ಐಟಮ್ ಅವ್ರು ಮೆಂಡೆ ಅವ್ರು ಕಟ್ ಮಾಡ್ತಾರೆ. ಗಾಯಸ್ ಜೆತ್ತದುಲ್ಲ ತುಲೆ ತೂಲ ಆಯೆ ಬುಚ್ಚುಂಬ ಕಲಕಾತು ಲಾಸ್ಟ್ ದುಬೈ ಸರಿ ತಿಂದೆ ಯಾಕಂದ್ರೆ ತಿನ್ಪುನದೇ ಇದ್ದ ಮಿಸ್ ಮ್ಯಾಕ್ಸ್ ಜಾಲ ರೊಟ್ಟಿ ಬಗ್ಗಾಯ ವೈಟ್ ರೈಸ್ ಕಬಾಬ್ ಅರ್ಧ ಕೆಜಿ ಚಿಕನ್ ಗ್ರೇವಿ ದೊಟ್ಟಿಗೆ ಬುರ್ಜಿದ ಮಂದೆ ಖಾರ ಖಾರ ಇತ್ತನ್ ಬಂಜಿ ಪೂರ ತೂಗಾರ ಸೀಪೆದ ಬೊಡ್ಗೆ ಅವು ಇಡೆ ಬಳ್ಳಾರಿಗೆ ಹೋಯ್ತ ಒಣಸ್ ಒಣಸ್ ಮಾಡ್ತಿಲ್ಲ ಮೆಟೀರಿಯಲ್ಗೆ ಹೋಯ್ತೀನಿ ಅಲ್ಪ ತಿಕ್ಕಿಸಿ ದಾದ ಉಂಟು ನೆನಪತ್ತೊಂದು ಮಂಡೆಗೆ ಹಾಕು ಇದು ಒಣಸು ಇಂಜಿನ ಎಗ್ ರೈಸ್ ಇಲ್ಲ ಬಿರಿಯಾನಿ ಇಲ್ಲ ಬಂತು ತೂಕ ತಿಂದು ಕೋಡೆದ ಖಾರ ಕಾಂಡೆ ದಾಲ ಒಂದು ಕಬಾಬುಗೆ ಕಾಲು ಕೆ ಜಿ ಕಬಾಬುಗೆ 200 ರೂಪಾಯಿಗೆ ಒಂಜಿ 2 ಕಿಲೋ ಕೋರಿ ತೊಂದಿಲ್ಲ ಇದೆಲ್ಲ ಅಷ್ಟ ಪೋಯಿ ಸಾಮಾನು ಮೆಟೀರಿಯಲ್ ತೊಂದರೆ ಮೆಟೀರಿಯಲ್ ಅಂಗಡಿ ಬೇರೆ ಪೋಯಿ ಓಕೆ ಏನು ಬೇಕು ಬಿರಿಯಾನಿ ಕಬಾಬ್ ಬಳ್ಳಾರಿ ಬೈದ ಬಳ್ಳಾರಿ ಬಿರಿಯಾನಿ ಚಕ್ಕರೆ ತಿಂದ ಚಕ್ಕರೆ ಎಗ್ಗುಂಡು ತಿನ್ನೋಳಿ ಹೋಯ್ ಬಕ್ಕೋದ ಬಲ್ಲಾಡುಲ್ಲ ರಿಕ್ಷಾದಲ್ಲಿ ಸಾಮಾನು ಕೊನ ಚಿಕಲ್ಲ ಬಳ್ಳಾರಿ. ಹಲೋ ಗಾಯ್ಸ್, ಎಂಗುಲಿನಿ ವಾಕಿಂಗ್ ಮಂತೊಂದುಲ್ಲ ಓಲು ಸೂರ್ಯ ಸೂರ್ಯ ತುಲೆ ಸೂರ್ಯ ಸೂರ್ಯ ತು ಅವರ್ಚಿ ಮಾರೆ ಹಾಂ ಆಯ್ತು ಮಮ್ಮಿ ಒಂತೇನ ಅಂದು ಹಾಂ ಗಾಯ್ಸ್ ಮುಲ್ತ ಗಾವು ಪೂರ ಅಚ್ಚೊಂಡಿ ಗಾವುದ ರೋಡ್ ಉಡ್ತೀರಿ ಬೇಕಡೆ ಆಯ್ತು ಹೊರ್ತೇನೆ ಆಯ್ತು ಹೊರ್ತೀನಿ ಬೀನಿ ಅಬೆ ಗಲೀಜಿ ಅಂಚೆ ನಮ್ಮ ಪಗಡೆ ಕಿನ್ನಿ ಕೌಸಿನ ಅದು ಹೋಗುದಿಲ್ಲ ಕೌಸಿನ ತೂಪಾಜಿ ಫ್ರೆಂಡ್ ಉರ್ಚಲೆ. ನಮಸ್ಕಾರ. ತಿಗಲ್ಲ ಅಲ್ಲ ಕಾರ ಗಡ್ಡಿ ತಿನ್ನೊಂದಿಲ್ಲಿ ಗಾಯಸ್ ಎಂಕುಲು ಜಂಕ್ಷನ್ ಪೋಂದಿಲ್ಲ ಬರೇ ಪೋಯ್ ತೂಕ ಅಂಗಡಿ ಗೊತ್ತಿದ್ದವ ಇನಿ ಮಧ್ಯಾಹ್ನದ ಕೋರಿದವನಸು ಭಾರಿ ಇಷ್ಟ ಆತನ ಕೌಸಿಗೆ ಲೈಕ್ ಲೈಕ್ ಆತನಿಗೆ ಕೋರ್ದವನಸು ಕೋರ್ದ ಪೀತ ಹೊಟ್ಟೆ ಕೋರ್ದ ಪೀತನು ಕೋರ್ದ ಪೀತ ಹೊಟ್ಟೆ ಕೋರಿದ ಪೀಂಕಾನ್ ಪೀಂಕಾನ್ ಹೊಟ್ಟೆ ಉರಿತು ಅಂದು ಸರಿ ನೀನು ಹಾಕಿಜನ ತಿನ್ನಿನ ತೈ ಬಿರಿಯಾನಿ ಹಾಕದೆ ಹಾಕದೆ ತಿಂತೇನೆ ಆತ ಶೋಕಿದ ಇಟ್ಟು ಪೀತರು ಮಾರೆ ಸಾವು ಕೋರಿ ತಿಂದಿ ಬೊಕ್ಕ ಕಕ್ಕೆರೆ ಬರ್ತದೆ ಅಂದಿ ಸರಿ ತಿಂತೆ ಅದು 4 ಪೀಸ್ ಬಾಕಿ ಅಂತ ತುಬಲೆಗೆ ಮೋನ ತುಬಲೆ ಬಂಜಿ ಎಂಚೆತ್ತಿನಿ ಕೋರಿ ಎಡ್ಡೆತ್ತು ದಾಳ ಸುಖ ಹೆಚ್ಚು ಅಡ್ ದಾಳ ಎಡ್ಡೆ ಅಪ್ಪಡಿ ಅಂತ ನನ್ನ ದೂರ ಗಟ್ಟಾಗಿ ಗಟ್ಟಾಗಿ ಬಕೋಡಿ ಇದೇ ಮಾರೆ ಪೋಯ್ ವಾಕಿಂಗ್ ವಾಕಿಂಗ್ ಬೊಬ್ಬೆ ಆಡ್ಲಿ ಈ ಆಟ ಯಾನ್ ಬರ್ಪಣೆ ಎತ್ತಿ ಪೋಯ್ ಪೋಯ್ ಬಲ ಪೋಯ್ ತೂಕ ಟ್ರಾವೆಲಿಂಗ್ ಇಷ್ಟ ಆಗಿ ಇದೆಲ್ಲ ಅದೇ ರೋಡ್ ಟ್ರಾವೆಲಿಂಗ್ ಬಂಕ ಅಣ್ಣ ಗುಡ್ಡೆ ಟ್ರಾವೆಲಿಂಗ್ ಅದು ಟ್ರಾವೆಲಿಂಗ್ ಮಾಡು ಪೂರ ಟ್ರಾವೆಲಿಂಗ್ ಎಲ್ಲ ನಮ್ಮ ಹನುಮಂತ ಮತ್ತೆ ಹನುಮಂತ ಮತ್ತು ನಯನ ಅವ್ರ ಮದುವೆ ಕಂಡ್ರಿ ಮದುವೆ ಕಂಡ್ರಿ ಬನ್ರಿ ಬರ್ಬೇಕು ಕಾಮಿಡಿ ನೋಡ್ತಾ ಇದ್ದೀರಿ ಹನುಮಂತ ನಯನ ಮದುವೆಗೆ ಹೋಗನ್ರಿ ಮದುವೆ ನೋಡ್ತೀವಿ ನಾವು ಹೊಂಟೀರಿ ಎಲ್ಲಿ ನಾಲ್ಕು ಮಂದಿ ಅವ್ರು ಎಲ್ಲಿ ಬೈಕ್ ಬರ್ತಾವ್ರಿ ನಮಗೆ ಚಪ್ಪಲಿ ಬಿಟ್ಟು ಬಿತ್ತವ್ರಿ ಬಲ ಇದೆ ಹೊರ ಇದು ಹೊರ ಅಲ್ಲ ಅಲ್ಲ ವಂಡಿಜ ಹಾಯ್ ಗಾಯ್ಸ್ बोलते ನಮ್ಮ ಜೋಕುಲ್ಪುರ ಗುಲ್ದೇರ್ ಜೋಕುಲ್ ಗುಲ್ದೇರ್ ಮದುವೆಯಲ್ಲಿ ಕೇನ್ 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 ಮದುವೆಯಲ್ಲಿ ಮದುವೆಯಲ್ಲಿ ಇವತ್ತಾಯ್ತಾ ಮದುವೆ ಆಯ್ತಾ ಮದುವೆ ಆಯ್ತು ಹಾಯ್ ಮಾಡ್ಬಿಯಾ ಎಲ್ಲಿ ಹಾಯ್ ಮಾಡಿ ಯೂಟ್ಯೂಬಲ್ಲಿ ಹಾಯ್ ಮಾಡ್ರಿ ಹಾಯ್ ಮಾಡ್ರಿ ಗಣೇಶಣ್ಣ ಅಂತ ಯೂಟ್ಯೂಬರ್ ಯೂಟ್ಯೂಬರ್ ಆಯ್ತಾ ಮಂಗಳೂರು ಮಂಗಳೂರಿಂದ ಬಂದೆ ಮಂಗಳೂರು. ಬಾಯ್ ಬಾಯ್ ಬಾಯ್. ಜೋಗಲ್ಲ ಪಾತಿರ ನಾಚಿಕೊಂಡು ಬೇಗ ಜಾನ್ ಪಾತಿರಿ ಅಂದು ಅಲೆ ಬಿರೋಡೆ ಇತ್ತ ನಮ್ಮ ಫ್ಯಾನ್ಸ್ ಅದು ಬಿರೋಡೆ ಬಿರೋಡ್ ಬರೋದಿಲ್ಲ ರೀ. They ಅಲೆ ಅಲೆ ಮರಳಿ ಕಟ್ಟುದಿಲ್ಲ ನಮ್ಮ ದೇವರು ಬಂದಿಲ್ಲ ಈಗ ಬಾ ಮಂಜ. ಅವ್ರು ಬಿರೋಡ್ದಿಲ್ಲ ಎದುರುದಿಲ್ಲ ಎದುರುದಿಲ್ಲ ಇಲ್ಲ ಬೇಕು ಬರೋದು ಒಕ್ಕರೊಡ್ಡು. ರಿಯಾಕ್ಷನ್ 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 ಸೋಜೆ ಬಾಯ್. ಜಿಮ್ಮು ಒಬ್ಬನ ನಾಯಿ ತುತ್ರ ಮುಲ್ತ ನಾಯಿ ತುಲೆ ಬಲೆ ತುಲೆ ನಾಯಿದ ಕಾರ್ ತುಲೆ ಮೇಲ ಕಾಣುಂಡು ನಾಯಿಲ್ಲ ತುಯ್ಯರೆ. ಓ ಅವನ್ ಬಂದು ಬಾಯ್ ಬಂದು ಏರ್ ನಿನ್ನ ಅಮ್ಮೆಯಿಂದ ಇಂಚ ಇಂಚ ಗಾಯ್ಸ್ ಮೂಲಿತ ಮೆಮೊರಿ ಫುಲ್ ಆನೆಗಳು ಪೂರ. ಏರ್ ಬೇ வரல எனக்கு ಬರ್ಚಿಮೆ ರಾತ್ರಿ ಅವು ಬರ್ಚಿ ನಮಗೆ ಬಂದಿತ್ತು ಒಕ್ಕಡೆ ಗೆದ್ದಿದ್ರು ಮರಲೆ ನಾಯಿಗೆ ನೆನಪಿದೆ ಯಾವ ವರ್ಷ ಈತ ಎತ್ತೀನಿ ನಾಯಿ ಬಲ ಬಲ ಇದು ಯಾವ ನಾಯಿ ಕರ್ಕೊಂಡು ಬಂದು ಬಂದೆ ಯಾವ ವರ್ಷಕ್ಕೆ ನಾಯಿ ಕರ್ಕೊಂಡು ಎಂಗುಲು ಬೈದ ಎಂಗೆ ಜ್ಯೂಸ್ ಬರ್ರೆಗೆ ಬಲೆ ಮೆರ್ನ ಜ್ಯೂಸು ಜ್ಯೂಸ್ ಬಲೆ ಬಲೆ ಜ್ಯೂಸ್ ಬರ್ಕ ಬಲೆ ಗೈಸ್ ಅಮ್ಮ ಇಲ್ಲಿ ಜ್ಯೂಸ್ ಬರ್ರೆ ಇದೆ. ಓ ಜ್ಯೂಸು ಬಾದಾಮ್ ಉಂಡು ಫ್ರೂಟ್ಸ್ ಉಂಡು ಬಾದಾಮ್ ಮಿಕ್ಸ್ ಉಂಡು ಬಾದಾಮ್ ಲಸ್ಸಿ ಉಂಟಾ ಲಸ್ಸಿ ಬಾದಾಮ್ ಮದುಪ್ಪಡು ಬ್ಲೇನ್ ಮಾಡಿ ಬಾದಾಮು ಬಾದಾಮ್. ಹಾಯ್ ಗಾಯ್ಸ್, ನೋಡಿ ಅಂಜನಲ್ಲಿ ಬೆಟ್ಟ ಮೈಯ ಬಸ್ ಉಂಟು ರಪ್ಪ ರಪ್ಪ ಬೋಡು ಮಲ್ಲ ಬೆಟ್ಟಾಗಿ 1 ಗಂಟೆ ಬಿಟ್ಟು ಬೋಡಿಗೆ ಇವಾಗ ನನ್ಕೊಂಡು ಬೇರೆಗೆ ಬಲೆ ಪುಡಿ ರಿಕ್ಷಾಡುಲ್ಲ ಇದೇ ಮಾರ ಬೆಟ್ಟದ ಬಿಟ್ಟು ಬೋಡಿಗೆ ಯಾವುದು ಹಾಗಂದ್ರೆ ದಾದನ ಪಣೊಂದುಲ್ಲೆ ಇಲ್ಲಿ ಬತ್ತ ಎತ್ಯ ಮೂಲು ಪೂರ ಅಂಚಿನ ಪೂರ ಉಂಡು ತಿನ್ನು ಬರ್ತಲೆ ಬೆಟ್ಟ ಮಲ್ಲ ಇಜ್ಜಿ ಅವು ಒಕ್ಕಡೆ ಹಾಂ ಇನ್ನೊಂದುಂಡು ಅಂಬಡೆ. ಅಲ್ಲ ದಾದನ ರೆಪ್ಪೇರೆ ಬರ್ತೀಯ ದಾದೆ ಸೂರ್ಯಕಾಂತಿ ಅವು ಇನ್ನು ತಿನ್ರೇನಾ? ಸೂರ್ಯಕಾಂತಿ ಸೂರ್ಯಕಾಂತಿಗೆ ತಿನ್ಪುನ ಕಾಸಿಜ್ಜಿ ಅದು ಅವ್ರ ಬರ್ತೀರ ಕಾಸಿಜ್ಜಿ 5,000 ಬಸ್ಸಿಗೆ ಪೋಂಡು ಖರ್ಚು ಪೂರ 10,000 ಪೋಂಡು ಖಾಲಿ. ಅವೇ ಈ ಮನ್ಪಾದುಂಡ ಈ ಮನ್ಪಾದುಂಡ ಏತಾಯ್ತು 1.5 ಲಕ್ಷ 2 ಲಕ್ಷ ಇತ್ತು ಕ್ಲೀನ್. ಅದೇ they ಚಿನ್ನು ಮಂಗಿ ಹೇಳಿ ಮಂಗಿ ಪಿರ ಫೋಟೋ ದಿಪ್ಪಿ ಮಾರ್ಲಿ ಓಯ್ ಮಿತ್ತು ಮಿತ್ತು ಬೋಡಿತ್ತೆ ನೆತ್ತ ಮಿತ್ತು ತೊಲೆ ಫುಲ್ಲು ಬಲ್ತೊಂದಿಲ್ಲ ಮಾರ್ಲಿ ಅರ್ಧ ಪೋಯ್ ಬಲ ಫೈರ್ ಉಂಡಿಗೆ ಫುಲ್ ಮಿತ್ತು. ಅಮ್ಮ ಹೋಯ್ ಹೋಯ್ ಮತ್ತೊಂದು ಬೆಟ್ಟ ಮಲ್ಲ ಬೆಟ್ಟ ಸಾಧಾರಣ ಸೆಪ್ಪುಂಡ 500 ಉಂಟ ಅದೇ ಬಚ್ಚಿದ ದೊಂಬುಡು ಜಪ್ಪ್ಯಾರು ಉಂಡು. ಜನ ಉಂಟು ಬೈದ ಬೆಟ್ಟ ಗುಡ್ಡ ಪೂರ ಉಂಡು ಬಾ ಮಲ್ಲ ಬೆಟ್ಟ ಅಂಜನಾದ್ರಿ ಬೆಟ್ಟಗೆ ಅಟ ಪೆರ್ಲ ಅಪ್ಚಿಮೆ ಬಾ ಉಬ್ಬಲ್ಲಿಡುಲ್ಲ ಬಸ್ಸು ಬಿದ್ದಾನೆ ಈಗ ತೀರೊಂದು ಅಂತ ವೀಡಿಯೋ ಪೆರೈಚಿ ಪಿದಾಡ್ನು ಮುಲ್ಪಾರ್ದು ಪಿದಾರ್ದು ಬೊಕ್ಕ ಬರ್ಪ ಅಂಚ ಮುಲೇಂತುಲ ಅಲ್ಲಿ ಅಲ್ಲಿ ಹೋಯ್ತು ಸೆಕ್ಯೂರಿಟಿ ಉಂಟು ದಾದ ಅವಸ್ಥೆ ಫಾರಿನ್ ಕುಲ ಅದ.